कले बाबा कले नहीं गए बच्चे को बच्चे आओ कले आओ कले आओ कले आओ कले आओ कले आओ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಏರ್ ಜಾಯ್ನ್ ಆಗ್ತಾರೆ ನೀವು ಹಾಯ್ ಮಾಡ್ಬಿಡೇವಿ ಆಫ್ಟರ್ 2 days ಐ ಆಮ್ ಇನ್ ಲೈವ್ ಏಯ್ ಸುತ್ತೆ ರಾಧೆ hello guys bukan mau kappu depot dia bayi हेलो पातिरले ये चैट मंथली ಮಾತಾಡ್ರಿ ಚೇಟ್ ಮಾಡ್ರಿ ಲೈಕ್ ಮಾಡ್ರಿ ಮಾಲ್ ಕೂಡ ಶುರು ಮಾಡ್ತಲತಿ ಲೈಕ್ ಮಾಡ್ಪ್ಲೆ ಬನ್ರಿ ಅವು ಏರು ಊದಿ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಹಾಯ್ ಅಂಡಲ್ಲ ಒಂದು ಏರುಂದಿ ಗೊತ್ತೋ ಒಂದು ಇಜ್ಜಿ ಒಂಜಿ ಹಾಯ್ ಎಂದು ಮೆಸೇಜ್ ಮಾಡಿ ಖಾಲಿ ಹಾಯ್ ಓಕೆ ಅತ್ಯಾವ ಅದಾಗ ಅಟ್ಲೀಸ್ಟ್ ಹಿಂಗೆ ಏರುಂದಂಡಲ್ಲ ಗೊತ್ತಾಗ್ಬಿಡುತ್ತೆ ಆಫ್ಟರ್ 2 days ಏರು ಗೊತ್ತಿದೆ ಯಾರಿದು ಮಾತಾಡಿ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ ಲೈಕ್ ಮಾಡಿ ವಾಪಸ್ ಹೋಗ್ಬೇಡಿ ಹಾಗೆ ಚಾಟ್ ಮಾಡಿ ಮಾತಾಡುವ ಇರ್ಫಾನ್ ಹೆಲ್ಲೋ ಊಟ ಆಯ್ತಾ ಲೈಕ್ ಮಾಡಿ ಆಯ್ತಾ ನನಗೆ ಇವತ್ತು 20 ಲೈಕ್ ಟಾರ್ಗೆಟ್ 20 ಇಲ್ಲಿವರೆಗೆ ಆಗಲಿಲ್ಲ ಊಟ ಆಯ್ತಾ ಬ್ರದರ್ इरफान आप कहाँ से हो कर्नाटक उडुपी मंगलूरू ತಿಂದಿದ್ದೀನಿ ಅಲ್ಲಲ್ಲಲ್ಲಲ್ಲಲ್ಲಲ್ಲ ರೋಟಿ ಹೊಡಿಪ ಡಬಲ್ ಟ್ಯಾಪ್ ಆನ್ ದಿ ಸ್ಕ್ರೀನ್ ಪ್ಲೀಸ್ ಲೈಕ್ ಮಾಡಿ ಅಚ್ಚಾ hello guys ಎರೆಗ್ಲ ಪಾತೆ ನನ್ನ ಇಂಟ್ರೆಸ್ಟ್ ಇಜ್ಜೆ ನಾನು ಏರ್ಲನ್ ಚಾಟ್ಲ ಮಲ್ಪುಜರು ಶೇ ಪಾತೆರಂದು ನಾತು ಮಲ್ಲ ತಪ್ಪಿ ಅಂದ ಆದ ಮಂತದೆ ಪಾತೆರ್ಲೆತಾ
ಬಿರುವಾಜ್ ಹಾಯ್ ಸೀಸ್ ಹೆಲೋ ಹೆಲೋ ಬ್ರದರ್ ಧನ್ವಿತ್ ಒಂದು ಏನನ್ನು ಗೊತ್ತಾಯ್ತಿ ಏಯ್ ಬಾಬು ದೇ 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 ದಿ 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 ಅಪ್ಪು ಮಾತು ಅಪ್ಪ ಬುಡ್ಲೆ ಮಗ ಪ್ಲೀಸ್ ಪ್ಲೀಸ್ ಬಾಬು ಪ್ಲೀಸ್ ಬುಡ್ಲೆ ಬಾಬಾ ಚೊಕ್ಕು ಮಗಳು ತೆಗಿ ಅಲ್ಲಿಗೇನು ಕುರಿಯರು ಹೆಲೋ ಗಾಯ್ಸ್ ವೆಲ್ಕಮ್ ಟು ಮೈ ಲೈಫ್ ಅಪ್ಪ ಎಂಕಲ ಇರು ಏರ್ಪಂದು ಗೊತ್ತು ಓಕೆ ಓಕೆ ಲೈವ್ಗೆ ಜಾಯಿನ್ ಆಗ್ತಾರತ್ತೆ ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪುಲೇವೆ ಅಪ್ಪ ಬುಡ್ಲೆ ಬಾಬಾ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬ್ರೋ ಲೈಕ್ ಮನ್ಪ್ಲೆ ಒಂಜಿ ಲೈವ್ಗೆ ಪಾಂಡಿಯನ್ ಪಿ ಹಾಯ್ ಹೆಲೋ ಹೆಲೋ ಬ್ರದರ್ ಅಪ್ಪು ಏರ್ಪುರನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಿ ಪ್ಲೀಸ್ ಅಂಚನೆ ಲೈಕ್ ಮನ್ಪಿ ದೇ ಅಲ್ಲಿ ತುಲೆ ಬಾಬಾ ಅಲ್ಲಿ ತುಲೆ ಲಮ್ಮನ ಎಪ್ಪುನೆ ತೂಲೆ ಬಾ ದೇ ಒಂದು ಪಾಡಿಂದೆ ಸಾರಿ ಫಾರ್ ದಿ ಡಿಸ್ಟರ್ಬೆನ್ಸ್ ಬಾಲೆ ಸ್ಟ್ಯಾಂಡ್ ಬತ್ತೊಂದು ಗೊಬ್ಬೊಂದಿತ್ತಲ್ಲ ಅಂಚೆ ಹೆಂಗೆ ಸರಿ ಕ್ಯಾಮರನ್ ಮಲ್ಪರೆ ಗಾಯ್ಜಿ ಸಾರಿ ಅವೇ ಧನ್ವಿತ್ ಬ್ರೋ ಸಬ್ಸ್ಕ್ರೈಬ್ ಮಲ್ಪಿ ಚಾನಲ್ ಲೈವ್ಗೆ ಜಾಯ್ನ್ ಏನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಪಾಂಡಿಯನ್ ಪಿ ಹಾಯ್ ಹೆಲೋ ಬ್ರದರ್ ಒಂದು ನೀವು ಕೂಡ ನಿಮಗೆ ನನಗೆ ಬರೋದಿಲ್ಲ ನೀವು ಕೇರಳದವರು ಅಂತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ ನೀವೆಲ್ಲ ಹೊಸಬ್ರು ಇರ್ಫಾನ್ ಧನ್ವಿತ್ ಪಾಂಡಿಯನ್ ನೀವೆಲ್ಲ ಹೊಸಬ್ರು ನನ್ನ ಲೈವಿಗೆ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಲೈಕ್ ಮಾಡಿ ಹಾಂ ಓಕೆ ಸಿಸ್ ಓಕೆ ಬ್ರೋ ಖುಷಿ ಆಪ್ ನಿಂಗೆ ಚಾಟ್ ಮಂತು ಇಂತ ರೆಸ್ಪಾಂಡ್ ಮಲ್ಪರ್ ಬಾಕಿಲ್ ಪಾಡ್ದು ಬಿಡಿ ಆತೆ ಅಯ್ಯೋ ಅವೇ ಉರಿ ಎಪ್ಪು ಮರಿ ರಾ ಉರಿ ಎಂದಿ ತುಲೆ ಅಲ್ಲೇ ಅಮ್ಮಲೆ ಪೊಲೆ ಹೆಲೋ ಏರ್ಪುರ ಲೈವ್ಗೆ ಜಾಯ್ನ್ ಆಯ್ತು ಪ್ಲೀಸ್ ಲೈಕ್ ಮನ್ಪ್ರಿ ವನಸ್ಸಾಂಡ್ ಸೀಸ್ ದಾದಿ ಸ್ಪೆಷಲ್ ವನಸ್ಸಾಂಡ್ ಕಜಿಪು ತೆತ್ತಿ ಸ್ಪೆಷಲ್ ದಾಲಿಜ್ಜಪ್ಪ ಬಾ ಇರ್ನಾಡೆ ಇರೇಗ ದಾದಿ ಸ್ಪೆಷಲ್ ಅಲ್ಪ ನಲ್ದು ಸ್ಟ್ಯಾಂಡ್ ಎಂಕ್ ಸ್ಪೆಷಲ್ ದಾಲಿಜ್ಜಿ ವೆಜ್ ಆತಿ ಎಲ್ಲಿ ಸಂಡೆ ಸ್ಪೆಷಲ್ ಇತ್ತು ಅಣ್ಣ ಇಟ್ಟು ಪ್ಯಾಕೆಟ್ ಮಧ್ಯೆ ಸಿಪ್ಪುಡು ಒಂಜಿ ಬಾಟ್ಲ್ ಬಾಬುದ ಉಂಡು ನೀರ್ದ ಬಾಟ್ಲ್ ಐಟುಂಡು ಬೆಚ್ಚ ನೀರು ಎಕ್ಕಡ ಪತ್ತೋತುನ ಆ ಟೇಬಲ್ ಇರ್ತಲ್ಲ ಎಂಕೆ ಬಾಸ್ ಅವು ಏರಿ ಹಾಯ್ ಬನ್ನಿ ಹಾಯ್ ಬ್ರೋ ಹಾಯ್ ಎಂಕೆ ಬಾಸ್ ಎಂಚಲ್ಲರು ಇದಾನ ಅವು ಯಾವಂದ
ಪರಿಯೋಲ ಲಂಚ. ಹಾಯ್ ಎಮ್ ಕೆ ಬಾಸ್, ಪ್ಲೀಸ್ ಲೈಕ್ ಮನ್ಪಿ ಚಾನಲ್, ಸಬ್ಸ್ಕ್ರೈಬ್ ಮನ್ಪಿ. ಬೇಡ ಬಾಯ್. ಹಾಯ್ ಆಂಟಿ ವನಸಂಡು ಬಾಯ್ ಪೂರ್ಪದಾಯಿ ವನಸಂಡು ನಿನ್ನಂಡ ಬೈತೆ ಖುಷಿ ಅಂಡಿ ಅತ್ತೆ ಮೆಸೇಜ್ ಬರೋದುಂಡು ಈ ಕಡೆ ಎಂದ 10 ನಿಮಿಷ 15 ನಿಮಿಷ ಲೈವ್ ಬರ್ತದೆ. ಅದು ಧನ್ವಿತ್ ಇರುವಾಗಲೇ ಇರುತ್ತೆ ಆರೋರಿಯನ ಮಾತ್ರ ಹಿಂಗೆ ಚಾಟ್. ಮೆಮ್ಕೆ ಬಸ್ ಬಾಲೆ ದಾದ ಮಲ್ಪೋಲಿಯೇ ಬಾಳೆ ಮುಲ್ ಗೊಬ್ಬೋಲಿಯೇ ಬೇಡ ತುಲೆ ಮುಲ್ಲು ಬೂಡ್ದು ಲಕ್ಕೊಂದು ಗೊಬ್ಬ ಒಂದಿಲ್ಲ ಇರುವಾಲೆ ಅಪ್ಪು ಬುಡ್ಡು ಬಾಬಾ ವಿದ್ಯಾಪ್ಪು ಬ್ಯಾಡ್ ಬಾಯ್ ಬೇಡ ಹಾಯ್. ಹಾಂ ವಿದ್ಯಾಪ್ಪು ಹಾಯ್. ಹೆಲೋ ವಿದ್ಯಾ. ಬ್ಯಾಡ್ ಬಾಯ್ ಬೇಡ. ಅನ್ನೆ ಉಲ್ಲೇನಾ ಅನ್ನೆಲ್ಲ ಉಲ್ಲೆ ತುಲೆ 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 ಅನ್ನೆಲ್ಲೆ ಅನ್ನೆ ಉಲ್ಲೆ ಅನ್ನೆ ಉಲ್ಲೆ ಐಟ್ ನೀರ್ ಬರ್ಪದೆ ಐಟ್ ಲಾಕ್ ಉಂಡು ಐಟ್ ಐಕ್ ಪಾಡ್ದು ಕೂರ ಐಟ್ ನೀರ್ ಪರ್ ರಾಬುಜಲೆಗ್ ಬೆಚ್ಚ ನೀರ್ ಇತ್ತುಂಡ ಬೆಚ್ಚೆಜ್ಜೋ ಬೆಚ್ಚೆಜ್ಜೆತ್ತೆ ಅಲ್ಲ ಬೆಚ್ಚೆಜ್ಜಾ ಈ ಮಸ್ತ್ ಬೆಚ್ಚ ಕುರ್ಚಿ ಆಯ್ದಾದ ಮಲ್ಪುಣ್ಯ ಆಯ್ ಫೇಸ್ ಜರ ಬನ್ನಿ ಆಯ್ ಮಂಗಿ ತಿರ್ಗದುಂತಿ ಆಯ್ದ ರಜ್ಜನಲ್ಲ ಕೇಳಿ ವಿದ್ಯೆಲ್ಲ ಕೇಂದ್ರಲ್ಲ ಬ್ಯಾಡ್ ಬೈ ಬೇಡ್ಲ ಸಜ್ಜಿಗೆನಗೆ ಆಯ್ಕೆ ಅನ್ ಕ್ಯಾಮರಾ ತಿರ್ಗದ್ ನನಗೆ ಗೊತ್ತುಜ್ಜಿ. ಆಯ್ತು ಉಂಡು ಆಯ್ತು ಐಟಲ್ಲ ಒಂದುಂಡದು ಮುಚ್ಚಳ ಒಂಜಿ ಅಡ್ಡ ಪಿಂಕ್ ಕಲರ್ದ ಅವು ನೀರು ಲೀಕೇಜ್ ಉಂಟು ಅನಸಂಡ ಮಾತೇನಲ್ಲ ದಾದ ಕಜಿಪ್ಪಿಯ ಕಜಿಪ್ಪು ಕೆತ್ತಿ ಎಲ್ಲೆ ಗೊಬ್ಬರ ಪೋಪೇನ ಕಾರ್ಲಾಗ ಅನ್ನ ಎಲ್ಲ ಗೊಬ್ಬರ ಪೋಪೇನ ಕಾರ್ಲಾಗ ಓಲುಗೆ ಕಾರ್ಲಾಡು ಓಲು ಗೇಮು ಆಯ್ಕೆ ದಾದ ವಿಷಯ ನೀ ಗೊತ್ತುಜ್ಜಿ ದಸರಾದನ ಹಾಯ್ ವಿದ್ಯಾ ಆಂಟಿ. ಅಣ್ಣಂತುಲೆ ಮುಚ್ಚಳ ರೇತು ಪರದಾಡೊಂದುಲ್ಲೆಂದು ಅದೆತ್ತೆ ದೆತ್ತೆ ಹಾ ಅಂದ ಅಂದಿಗೆನ ಅಂದಿಗೆ ಅಂದಿಗೆಯ ಅವು ಏನ ಓವರಾಲ್ ಅತ್ತ ಆಯ್ ಗೊತ್ತಿಜ್ಜ ನಾ ಪೋಪ್ನ ಆಯ್ ಪೋಪು ಜೆಗೆ ಆಯ್ ಇಟ್ಟು ಪೂರ ಇಂಟ್ರೆಸ್ಟ್ ಇಜ್ಜಾಯ್ ವಿದ್ಯಾಪ್ಪು ಎಂಚಿನ ಬೋರ್ಡ ಬೆರಿಕೀರೆಗ್ ಪರಬ್ಬ ವಿದ್ಯಾ ಹೇಗೇನು ನನಗೆ ಲೈಕ್ ಮಾಡ್ಪ್ಲೇ ಗಾಯ್ಸ್. ಅವು ಆಜಿ ಜನ ಏರ್ ಪ್ಲೀಸ್ ರೈಸ್ ಯುವರ್ ಹ್ಯಾಂಡ್ ಪರಬ್ಬೆಯತ್ತು ಯಾನು ನಿಕ್ಕು ಎಂಕಲ್ ಪೂರ ಆಂಟಿಗೆ ನಿಕ್ಕೊಂಜಿ ಪರಬ್ಬೆ ಅವರ ಹಬ್ಬುಜ ಬಾರಿಸಲ್ಲಿ ಪ್ಲೀಸ್ ರೈಸ್ ಯುವರ್ ಹ್ಯಾಂಡ್ ಏರ್ ಮಾತುಲ್ಲ ಪ್ಲೀಸ್ ಒಂಜಿ ಓರ ಕೈದ್ದೆಪ್ಪಿ ಅವು ಅಲ್ಲಿ ಕುಲುದ್ನಲ್ಲಿ ಪಡೆದ ಕೈದ್ದೆಪ್ಪಿ ಚಾಟದ ಓ ಅಂಕಲ್ ಅತ್ತೆ ಇದು ದಾದಣ್ಣ ಬಾಬಾ ಇದ್ದಕ್ಕೆ ದಾದಿ ಬಾ ಅಮ್ಮ ಅಮ್ಮ ಮಸ್ತ್ ಓ ಮಸ್ತ್ ಸಮಯ ರಾಜ್ ಬ್ರೋ ಮಸ್ತ್ ಆಯ್ ಜೆತ್ತೆಯ ಆಯ್ಗ ಮೊಬೈಲ್ ಒತ್ತರ ಪೋದಿತ್ತೆ ಆಯ್ಗ ಉಮಿಲ್ ತುಚ್ಚಿಂಡಿಗೆ ಸಾಕಂಡಿಗೆ ಅಂಚೈತೆ ಪೋಯಿ ಜೆಪ್ಪರ್ ನೋ ಸೀಸ್
ನೋಸಿಸ್ ಪಂಡ ಈ ಪರ್ಲಕ್ಕ ಎಂಕ್ಲಿಗೆ ಏನು ನೋಡು ನಿಕ್ಕ ಎಂಕ್ಲು ಪಂಡ ನಿಕ್ಕ ಅರಗಿತ ಉಂಡ್ರು ಹೋಗಿತ್ತ ಬುಕ್ಕದ ಅದೇ ಇರೆ ದನ್ ವಿತ್ ಬಿರ್ಬಾಸ್ ಬಾಲ್ಯದ ನೇಮ್ ದ ದಿಸ್ ಇಸ್ ಅವಿಕ್ಷಾ ಬಾಲ್ಯದ ನೇಮ್ ಅವಿಕ್ಷಾ ಅತೆಪ್ಪು ಹಾಯ್ ಮಂಪ್ಲೆ ಹಾಯ್ ಮಂಪ್ಲೆ ಅಂಚ ಹತ್ತು ಕೈಟ್ ಖಾಲಿ ಬಾಟ್ಲ್ ಬರ್ತಂದಷ್ಟೆ ಬಾಲ್ಯದ ನೇಮ್ ದ ದಿಸ್ ಇಸ್ ಅವಿಕ್ಷಾ ಓ ಹುಂಜಾದೆ ಮುಜಿ ಮುಸಲ ಬಾಲ್ಯದ ನೇಮ್ ದ ದಿಸ್ ಇಸ್ ನೆಟ್ವರ್ಕ್ ಇಜ್ಜನ್ನ ಹಾಯ್ ವೆಲ್ಕಮ್ ಟು ಮೈ ಲೈವ್ 15 ಜನ ಉಳ್ಳರು ಪ್ಲೀಸ್ ಲೈಕ್ ಮನ್ಪುಲೆ ಮರಪುರ್ಚಿ ವಿದ್ಯಾಪ್ ಗ್ರಾನಿ ಎಂಚೇರಿಯಾ ಗ್ರಾನಿ ಪೂರ ಕಮ್ಮಿಜ್ಜಿ ಅಂಚೆನೆ ಉಳ್ಳೇರು ಬ್ಯಾಡ್ ಬೈ ದಾನ್ ಬೇರೆ ಇಲ್ಲಲ್ಲ ಉಳ್ಳೇರು ಅಮ್ಮ ಬೀಡು ಕಟ್ಟಿನಿ ಪಪ್ಪ ಜೈದೇರು ಅಜ್ಜಮ್ಮ ಜೈದೇರು ಅನ್ನೆ ಜೆತ್ತೆ ಯಾನ ಬಾಬುಲ ಲೈವ್ ಬಿಡುಲ್ಲ ತೆಪ್ಪ ಅವು ಚೂರು ಮಿಸ್ ಆಯ್ನಿ ಓಕೆ ಈಗ వచ్చి ಉಂಡು ಊರುಡು ಬರ್ಸ ಉಂಡೆ ಆಂಟಿ ಬರ್ಸ ಇಜ್ಜಿ ಅಂಚುಂಡೆ 200 ಉಂಡೆ ಸಿಂಪಲ್ ಇಜ್ಜಿ ಹಾ ಮನಸ್ಸಂಡಿ ದಾದಿ ಸ್ಪೆಷಲ್ 14 ಜನ ಉಳ್ಳೇರು ಮಾರೆ ಏನೇ ಲೈಕ್ ಅಪ್ ಜಂದಿನ ಲೈವ್ ಮಾಮಿನ ಕೇಂಡೆ ಪನವ ಮಾಮಿನ ಕೇಂಡೆಲ್ಗೆ ಏತೆಕ್ಗೆ ಆಂಡಿ ಸ್ಪೆಷಲ್ ವೆಜ್ ಹೀರೋ ವೆಜ್ ಅದೇ ಹೀರೋ ಸ್ಪೆಷಲ್ ದಾದ ಹೀರೋ ವೆಜ್ಜಿ ಅಬ್ಬ అవుతులే తిలి బాబా అవుతులేంది లీల్ బాబా అలా ఆయన అలా పండు లాంటి పండు వాళ్ళ పండు లాంటి పండు అందు మరి దాదా అంటుంది ಯಾರಂಟಿ ಅಂಡ ಅಲ್ಲ ಆಂಟಿ ಅವ ಆಲ್ರೆಡಿ ಆಂಟಿ ಅದಾತನು ಮಾಮಿನ ₹1 ಅಲ್ಲ ಅಮ್ಮಟ ದುಡ್ಡು ಓಯ್ಸಿಸ್ ವಿದ್ಯಾಪು ಏರವು ವಿದ್ಯಾಪು ಒಂದು ಮೀರಿ ರಗಡ್ ಸತ್ತಿದ ಈಗಿನ ಮೆಸೇಜ್ ಬರ್ಪುನ ವಿದ್ಯಾಪು ಎನ್ನ ತಂಗಡಿ ಅಕ್ಕನ ಈ ಆಂಟಿ ಅಂಡ ಯಾನ ಆಂಟಿ ಅಪ್ಪಜಿ ಎನ್ನ ಬಾಬುಗೆ ಇದಾದ ಹೊಡ್ದೆ ಅಮ್ಮೇರಡ್ಡ ಕಾಸಿಜ್ಜಿಗೆ ಅವಕ್ಕೆ ಏನು ನೆನ್ಪಡ್ತು ಆದೆಪ್ಪ ಅಕ್ಕ ಬಾಬುಗಿ ಅಕ್ಕನಾ ಓಕೆ ಎಂಕಿ ಇದದು ದೊಡ್ಡ ಆಂಟಿನಾಗಲು ಒಟ್ಟುಗದ ಏರಯಿ ಏಯ್ ಅಂಚಾರೆ ಬಲ್ಲಿ ಎಂಕಲ್ಗೆ ಪೆಟ್ಟುಬೋಡ ಅನ್ನು ಮಾರೆ ಬಾರಿ ಆಂಟಿ ಬಂತೀರ
ಅವು 4 ಜನ ಏರು ಪ್ಲೀಸ್ ರೈಸ್ ಯುವರ್ ಹ್ಯಾಂಡ್. ಇಂಕ ಏರುಂದಿ ಗೊತ್ತಾ ಒಂಜಿ ವಿದ್ಯಾ ಒಂಜಿ ಬ್ಯಾಡ್ ಬೈ ಬ್ಯಾಡ್ ಬುಕ್ ಒಂಜಿ ಧನ್ವಿತ್ ಅವ್ರಲ್ಲ ಹೋಗ್ತಾರೆ. ಓಕೆ ಬಾಯ್ ಸೀಸ್. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಟೈಮ್ ಇರೇನ ಲೈವ್ಗೆ ಜಾಯ್ನ್ ಆಗ್ತಾರೆ ಇದೇ ಮುಟ್ಟ ಇತ್ತಾರೆ ಲೈಕ್ ಮಲ್ದರೊಂದಿಗೆ ಇರುತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಚನೆ ಲೈವ್ಗೆ ಜಾಯ್ನ್ ಆವಂದಿಪ್ಪಲೆ ಅವಿ. ಥ್ಯಾಂಕ್ ಯು ಸೋ ಮಚ್ ಧನ್ವಿತ್ ಬಿರ್ವಾದ್. ಹೇ ಚಿಕ್ಕಿಜ್ಜರೈನಿ ಚಿಕ್ಕಿ ಬದ್ದಿಜೇರು ನಾನೇನ ಗೊತ್ತಿಜ್ಜಿ ಯಾನ್ ಲೈವ್ ಬತ್ನ ಲೇಟ್ ಅಂಡ ಲೇಟ್ ಲೈವ್ ಬತ್ನ ಪ್ಲಾನ್ ಎಕ್ಸಾಮ್ ఒక ಕೋಡೆಲ್ಲ ಬತ್ತಿಜ್ಜಿ ಮರಣಿಲ್ಲ ಬತ್ತಿಜ್ಜಿ ಮಸ್ತ್ ಮಿಸ್ ಮಾಡ್ತಾ ಇತ್ತೆ ನಿಕ್ಲಿನ್ ಪೂರ ಲೈವ್ಗೆ ಜಾಯ್ನ್ ಆಗೊಂದಿತ್ತು ನಕ್ಲಿನ್ ಪೂರ. ಓಕೆ ಲೈಕ್ ಕೊರ್ಕ ಓಕೆ ಬ್ರೋ. ನೀ ಪೆಟ್ಟು ಪಾಡಿ ಎಂದ ಏನದ ತಡೆತನ ರಾವಂದು ಇದು ಚಲ್ ಮಾಡ್ಕೊಡ್ಚಿ ಅಂಕ ಬಾಳೆಹಣ್ಣು ಕೊಣಾರಾಣಿ ಬೇಗ ಕೊಡೆ ಮಾಮಿಡ್ತಾರೆ ಕೊಡೆ ಬೇಗ ಮಾಮಿಡ್ತಾರೆ ಎಟ್ಟೆ ಯಾನ್ ಏರು ಪಂದು ಗೊತ್ತುಂಡು ಗೊತ್ತುಂಡು ಒರಿಜಿನಲ್ ಅಚ್ಚ ಪಂತ ಇಲ್ಲ ನಿಕ್ಕೆ ಒಂದು ಚೂರು ಲೈವ್ ನಿಖಿಲ್ ಪಾತಿರೊಂದಿಪ್ಪೆ ಜಸ್ಟ್ ಬರ್ಪೆ ಚೂರು ವೆಯ್ಟ್ ಮಾಡಿ ಜಸ್ಟ್ ಇತ್ತೆ ಬರ್ಪೆ. ಕ್ಯಾಮರಾ ಆಫ್ ಮಲ್ಪುಜಿ ಆನ್ ಇಪ್ಪುಡು ಮ್ಯೂಟ್ ಮಲ್ಪೆ ಜಸ್ಟ್ ಬರ್ಪೆ ಜಸ್ಟ್ ಒಂಜಿ 2 ಮಿನಿಟ್.
ಉಂಡು. ಹಾಯ್ ಹೆಲೋ ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಸರ್ವಿಸ್ ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್. ವೆಲ್ಕಮ್ ಬ್ಯಾಕ್ ಟು ಕಿಚನ್ ಆ್ಯಂಡ್ ಬ್ಲಾಗ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಈ ನಮಕ್ಕ ಗೊತ್ತಿಪ್ಪಂದ ಬಾಕಿ ಇರೇಗ ಗೊತ್ತಿದ್ದಿಂದ ಎಡ್ಡೆ ದಯಲಿಜ್ಜಿ ಎನ್ನ ಪರಿಚಯ ಉಂಡಾ? ಹಾಂ ತೂತೀರೇನು ಬೇಡವಯ್ಯ. ಅಯ್ಯೋ ವಿದ್ಯಾ ಪೇರ್ಪುನ ಅನಿಲ್ ಹಾಯ್ ದಾನೆ ಸುದ್ದಿಜ್ಜಿ ಒಯ್ ಓಲ್ಲಯ್ಯ ಬತ್ತೆ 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 ಪೋಯ್ರಾ ಒರಿ ಎಪ್ಪು ನೀರು ಎನ್ನ ಇರುವ ಟಾರ್ಗೆಟ್ ಉಂಡತ್ತು ಯಾನ ಈ ಒರಿಯೇನಾ ಈ ಅಂಡಲ್ ಉಳ್ಳತ್ತು ತುಲ ಉಲ್ಲ ಈಲ ಪೋಯ ನಾನು ತಪ್ಪು ಯಾನ್ ಇರುವ ಟಾರ್ಗೆಟ್ ಮಾತ್ರ ಲೈಕ್ ಎನ್ಮ ಲೈಕ್ ಡೆ ಉಂಡು. ಉಲ್ಲೆ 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 ಒರಿಯುಲ್ಲ ತುಂಬ ಏನಿದ ಎನ್ನ ಲೈವ್ಗೆ ಇರಲಿ ಪೂಜೆರು ಯಾ ನನ್ನ ಉಂಡತ್ತ ಕಂಟೆಂಟ್ ದಿವ ಒಂದು ಲೈವ್ ಮಲ್ಪೆ ನೆಕ್ಸ್ಟ್ ಅದಾಂಡಲ್ಲ ಕಂಟೆಂಟ್ ಎಡ್ಡೆ ವಿಚಾರ. ಹಾಂ ಪರ್ಬಗ್ ದಾದ ಸ್ಪೆಷಲ್ ಓ ಪರ್ಬ ಸ್ಪೆಷಲ್ ಪುರ ದಾಲ ಇಜ್ಜಿಯ ಏ ಪಲ ಗಂಜಿಲ ಕೈಪುಲ ಅತ್ತಿ ಸ್ಪೆಷಲ್ ಪುರ ದಾದ ಏ ಪಲಿತ್ತಿನವೆ ಗಂಜಿಲ ಕೈಪುಲ ನಿಕ್ಕದಾದ ಸ್ಪೆಷಲ್ ಅವೇರು ಪಿರಂಜಿಲ್ಲಿ ಇರ್ತಿಲ್ಲ ಕುಡೋರಿ ಏರು ಉಳ್ಳೇರು ಅರೆಗ್ಲ ಹಾಯ್ ಏರನ್ನು ಗೊತ್ತಿದ್ದು ಮಾತ್ರ ಕೋರಿ ಮೀನ್ ನಿಕ್ಕ ಕೋರಿ ಮೀನಾ ಏನೈತೆ ವಿಡಿಯೋ ಆಫ್ ಮಾಡ್ತದೆ ಒಂಚೂರು ಬಾಲಿಂಗ್ ಜಿಪ್ಪದೆ ಬೇಕು ವಿಡಿಯೋ ಆನ್ ಮಾಡ್ತದೆ. ಹಾಂ ಒಂದು ಕರ್ಬಗ್ಗಿ ನಾನ್ ವೆಜ್ ತಿನ್ಪಾತ ಮರೆಯ ಓಕೆ ಓಕೆ ರಜ್ಜನೆ ಏರು ಈ ರಜ್ಜನ ಪಾತ್ರೆಯಲ್ಲಿ ಇದ್ದೇರು ಈಯನ ಮೂಲ ತಿಲ್ಪುಲು ಲಾಯ್ಕ್ ಈಯನ ಮರೀತಿ ಎಂಕ್ ಅವುಪುರ ದಾಲೇಜ್ ಅಂದ ಓಕೆ ಓಕೆ ಒಮ್ಮಲೈ ನಾನ್ ವೆಜ್ ಬೋಡಿ ಎಂಕಂದ ನಿಂಗೆ ವೆಜ್ ಇಷ್ಟ ಇಜ್ಜಾ ನಾನ್ ವೆಜ್ ಬಿಟ್ಟು ನಿಂಗೆ ವೆಜ್ ಇಡ್ದು ಇಷ್ಟ ನಾನ್ ವೆಜ್ ಅತ್ತು ಖಾಲಿ ವೆಜ್ ಇಡ್ದು ಇಷ್ಟ. ಹಾಯ್ ಹೆಲೋ ಏರ್ ಮಾತಿತ್ತೆ ಲೈವ್ ಜಾಯ್ನ್ ಆಯ್ಯರ್ ಪ್ಲೀಸ್ ಮೆನ್ಷನ್ ಯುವರ್ ನೇಮ್. ಡೇ ಅವಿ ತಿನ್ಪುನಂತ ಅಂಚನ ಆಯಿತು ನಾನ್ ವೆಜ್ ಈಗ ವೆಜ್ ಇಡ್ದು ಇಷ್ಟ.
ಅವು ಇಲ್ಲೇ ಮಲ್ಪುಡು ಎಲ್ಲೆಲ್ಲೇ ಮಲ್ಪುಡೆ ಹೋಗೋದು. ರೈಸ್ ಬಾತ್. ಓ ಪಿಜ್ಜಾ ಲೈಟ್ ಬಂದು ಪಿಜ್ಜಾ ಲೈಟ್ ಬಂದು ನಿಕ್ಕದ ಆಗಿ ಜಪ್ಪು ಈ ಲೈಟ್ ಮಲ್ಪವ ರಾಯ್ಸನ್ನು ಲೈಟ್ ಮಲ್ಪು ರಾಯ್ಸನ್ನು ಒಂಜಿ ಹಂಸ ರಹಮತ್ ಹಾಯ್ ಅಕ್ಷತ ಹಾಯ್ ಅಕ್ಕ ಅನಸಂಡೆ ಸದ್ಯಕ ಜಿಪ್ಪು ಲೈಕ್ ಮನ್ಪ್ಲೇವೆ ಡಬಲ್ ಟ್ಯಾಪ್ ಮಲ್ಪಿ ಸ್ಕ್ರೀನ್ಗೆ ವಿದ್ಯಾಪ್ಪು ಹಾಯ್ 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 ವಿದ್ಯಾ ಹಾಯ್ ಹಾಯ್ ಲೈಕ್ ಮಂದಿ ಮಲ್ಪಂದಿನಕ ಲೈಕ್ ಮನ್ಪುರಿ ಡಬಲ್ ಟ್ಯಾಪ್ ಮಲ್ಪಿ ಸ್ಕ್ರೀನ್ಗೆ ರಡ್ಡು ಸಲ ಬೊಟ್ಟುಲೆ ನಿಕ್ಲಿನ ಸ್ಕ್ರೀನ್ದ ಮಿತ್ತು ಮೆಲ್ಲ ಬೊಟ್ಟುಲೆ ಇದನ್ನಲ್ಪ ಹೆಬ್ಬೆ ಒಂಚೂರು ಥಮ್ಸ್ ಅಪ್ದ ಚಿಹ್ನೆ ಉಂಡತ್ತೆ ಐಕ್ಲು ಗೊತ್ತಿರ್ನಲ್ಲ ಮಿತ್ತೆಡು ಅಲ್ಪನೆ ಮಿತ್ತೆಡು ಹೊರ ಯಾವ ಹಾಯ್ ಅಲ್ಲಿಗೆ ಕಣ್ಣು ತೋರಿಸಿದ್ದು ಅಂದೆ ಗೊತ್ತಿ ನಿಗ್ಲಿಗ್ಲು ವಿಷಯ ಎನ್ನ ಕಣ್ಣಿಂದ ಆಯ್ತು ಲಗಡಿ ಜಿಪ್ಪರ್ ನಿಕ್ಕಲು ವಿದ್ಯಾಶ್ರಾವ್ಯ ಎಲ್ಲಿಯಾ ಶ್ರಾವ್ಯ ಎಲ್ಲಿ ಮನೀಷ ಎಲ್ಲಿ ಏರ್ಲೆಜ್ಜಿರಿ ಅಂದೆ ಗೊತ್ತೇ ಮತ್ತೇನು ಪ್ರಾಯ ಜಿಪ್ಪು ಕಣ್ಣಿಗೆ ಬಂದು ಅಲ್ಲಿಗೆ ಪ್ರಾಯ ದಿಪ್ಪು ಕಣ್ಣು ಕಿಬಿ ಬಂದು ಅಲ್ಲಿಗೆ ಪ್ರಾಯ ದಿಪ್ಪು ಕೇಂಡು ಅದಿಪ್ಪೋಡ ಅಂತ ಪ್ರಾಯ ದಿಪ್ಪು ಕಣ್ಣು ಕಿಬಿ ಕೇಂಡು ಅಲ್ಲಿ ವೆಂಚಿ ನಾವು ಕೇಂಡ ಕೇಂಡು ಅಲ್ಲಿ ಚೆಲ್ಪೋಲು ಕೈಪು ಮೀನು ಮಿಕ್ಕದಾದ ಕೈಪು ಎಂಕ ಕೆತ್ತಿ ಅಕ್ಕ ಲೈಕ್ ಮನ್ಪುಲೇಬೆ ಡಬಲ್ ಟ್ಯಾಪ್ ಮನ್ಪಿ ಸ್ಕ್ರೀನ್ಗೆ ಮತ್ತಕ್ಕ ಇಜಿನ ಅಲ್ಪ ಲೈಕ್ದ ಚಿಹ್ನೆ ಉಂಡತೆ ಮಿತ್ತೆ ಥಮ್ಸ್ ಅಪ್ತ ಅವಕ್ಕೆ ಕ್ಲಿಕ್ ಮನ್ಪಿ ಜೋಕುಲ್ದಾದ ಅನ್ಪೇರು ಮತ್ತೆ ಜೋಕುಲ್ದಾದ ಅನ್ಪೇರು ಬರ್ಪೇನೆ ಏರ್ಲ ಪೂರ್ಚಿ
ಬರೆಯೊಂದುಲ್ಲೇರು ವಿದ್ಯಾಪೀಠ ಟೀಚರ್ ಪುರ್ಚೆ ಉಂಟು ಉಂಟು ಬರೆಯೊಂದುಲ್ಲೇರೆ ಓಕೆ ಓಕೆ ವಿದ್ಯಾ ಈ ಜಪ್ಪರ ಬಲ್ಲಿಗೆ ಅಮ್ಮ ಅಂತ ಬಿಟ್ಟು ಬೀಡಿ ಕಟ್ಟುವರಿಗೆ ಅವಳು ಏರಿಯಾ ಡಿಸ್ಲೈಕ್ ಮಾಡ್ತಾನೆ ரொம்ப ಲೈಕ್ ಆದಿತ್ತನ ಅವಳೇ ಎರಪಿರದಿತ್ತೇರು ಬರ್ರಪ್ಪನ ಬರ್ರತ್ತಿ ಈ ಅವಳೆ ಲೈವ್ ರಿಪ್ಪೊಡಿಗೆ ಯಾರು ಬೀಡಿ ಕಟ್ಟೋ ನಿಪ್ಪೇರಿಗೆ ಇಜ್ಜಿ ಬರ್ರಪ್ಪ ನೀರು ಈರಡಿ ಹುಡುಗಿ ಬರೋಡಿಗೆ ತುಂಬರ ಏರಂದು ರೆಡ್ಡು ಜನ ಇಪ್ಪನು ಬ್ಯಾಡ್ ಬಾಯ್ ಪೋಯೇನಾ ಬಂದೆ ಬಾಬಾ ಏರ್ನ 10 ಗಂಟೆ ಹೋಗಿದ್ದೀನಿ ಏರ ವಿದ್ಯೆ ಇನ್ನು ತಂಗಡಿಯ ಅದಕ್ಕೆ ಹಾಂ ಅತ್ತೆ ಈ ಪೂರ ಪೋಯಾರ ಹೆಲೋ ಗಾಯ್ಸ್ ಪೂರ ಪೋಯಾರ ಮಾತಾಡ್ರು ಮಾತಾಡ್ರಿ ನಾನು ಉರಿಯ ನಂದು ಮಾಡಿ ಯಾರು ಪೋಯಿಲ್ಲ ಅಂದು ಪಾತ್ರೆ ಮೆಲ್ಲ ಪೋಪುನೆ ನಂದು ಏರ್ ಪೂರ ಐತೆ ಜಾಯ್ನ್ ಆಯ್ಯಾರು ವೆಲ್ಕಮ್ ಟು ಮೈ ಲೈವ್ ವನಸಂಡಿ ದಟ್ ಇಸ್ ಸ್ಪೆಷಲ್ ಏರ್ಲ ಇಜ್ಜಿರು 4 ಜನ ಉಳ್ಳೇದು ಹೊಂಟವ್ರು ಯಾನುಲ್ಲೇ ಹಾಯ್ ಹಂಟರ್ ಭಾರಿ ಅಪೂರ್ಪ ಮಾರಿ ಈ ದೂರ ಪೋಪಾರೊಂದಿದ್ದಿ ഞാനുല്ലേ ಇರಿತ್ತೆ ಬತ್ತನೆ ನಾನು ಉಲ್ಲೆ ಅವನೊಂದು ಹೊನಸಂಡಿ ಲೈಕ್ ಮನ್ಪುಲೇವೆ ಉಳ್ಳೇರಿಗೆ ಉಳ್ಳೇರು ನಾನು 2 ಜನ ಪಾತೇರು ಒಂದಿಜ್ಜೇರು ಹಾಂ ದಟ್ ಇಸ್ ಸ್ಪೆಷಲ್ ಬತ್ತಿನ ಏರ್ ಮಾತ ಟೆಂಪಲ್ ಪೋತಾರೆ ನೀ
ಒಬ್ಬೊಕ್ಕ 2 ಜನ ಪಾತೆರೊಂದಿಜ್ಜರತಿ ಪ್ಲೀಸ್ ಒಂಜಿ ಹಾಯ್ ಮಲ್ಪಿಯ ಯಾವತ್ ಹಾಯ್ ಮೋಲೆ ದಿಗ್ಗಿನ ನನೊಂಜೀರಂಚಂಡ ಒಂಜಿ ಹಂಟರ್ ಒಂಜಿ ಅನಿಲ್ ಒಂಜಿ ವಿದ್ಯೆ ಪೆರೊಂಜೇರು ವಿದ್ಯೆ ಬತ್ತುಲು ಇನ್ನು 90% ಆಟ ಖಾಲಿ ಆಂಡು ನಂಗೆ 10% ಇಪ್ಪುನು ದಾಯಿಗೆ ಏನು ಗೊತ್ತುಂಡ ನಾನು ಲೈವ್ ಸ್ಟಾರ್ಟ್ ಮಾಡ್ತಾನ ಒರು ಇಪ್ಪೇರೆ ಏರನ್ನು ಗೊತ್ತುಜ್ಜಿ ವಾಣ ಪೊಂಜುವ ಏರನ್ನು ಗೊತ್ತುಜ್ಜಿ ಅಂಡ ಪುದರಿ ಪನ್ಪುನಿಜ್ಜಿಯ ಒಂಜಿ ಹಾಯ್ ಮಲ್ಪುನಿಜ್ಜಿ ದಾಲಿಜ್ಜಿ ಅಂತ ಇಪ್ಪೇರಾರು 7 ಜನ ಬತ್ತಿರಲ್ಲ ಹಾಯ್ ಒಂದು ಮೇರ ಮತಕ್ಕ ಹಾಯ್ ಒನ್ನ ನಿಖಿಲೆ 4 ಜನ ಗೊತ್ತಂಡಿರುತ್ತೆ 4 ಜನ ಅಂದು ಯಾನು ಲೈವ್ ಸ್ಟಾರ್ಟ್ ಮಲ್ಪಗೋರು ಇಪ್ಪೇರು ಸುರುಕು ಜಾಯ್ನ್ ಆಗಿ ಇಪ್ಪೇರು ಅಂಡ್ ಅದು ಏರಂದೇ ಪನ್ಪುನಿಜ್ಜಿ ಇಂಕ್ ಅಂದ್ರೆ ಅವು ಏರಂದೇ ಗೊತ್ತಾಯ್ತು ಜಮ್ಮಟಲ್ಲ ಗುಡ್ ನೈಟ್ ಡಿ ಚಿಪ್ಪುರ್ಚಿಯ ಚೂರು ಕುಲ್ಲು ಮಾರೆ ಓಕೆ ನಂಗೆ 5 ನಿಮಿಷ ಉಳ್ಳವೆ ಲೈವ್ 5 ನಿಮಿಷ ಮಾತ್ರ 5 ನಿಮಿಷ ಪಾತಿರ್ಲಿ ಯಾವ ಓಕೆ ಅಲ್ಲ చెప్పు ಬುಕ್ ಕೊಡ್ತಿ Yeah. 9 ಗಂಟೆಗೆ ಲಕ್ಕುನಯ ಏರಿಯಾ ನನಗೆ 3 ನಿಮಿಷದ ಹೊತ್ತು ಕೊಟ್ಟು ಬರ್ತೀರಿ ಗೈಸ್ ನಾವು ಓಕೆ ಯಾನ ನಿಗ್ಲೆ ಡಿಸ್ಟರ್ಬ್ ಅನ್ಪುಜಿ ಜಿಪ್ಪುನಾಗ ಜಿಪ್ಪುಲಿ ಮೊಬೈಲ್ ಯೂಸ್ ಮನ್ಪುಲಿ ನಿಕ್ಕ ಪಂಡೇರಮ್ಮ ಅಯ್ಯೋ ಎಂಕ್ ಬನ್ನಿ ಅತ್ತೆ ಅಲ್ಲಿ ಜಿಪ್ಪೆ ಪಂಡಲ್ಲ ತೈಕ್ ಬನ್ನಿ ಇತ್ತೆ ಬೇಗ ಜಿಪ್ಪುಡು ಕಾಂಡ ಲೇಟ್ ಲಕ್ಕುವಲ್ಲ ಬನ್ನಿ ನಿದ್ದೆ ಬರ್ತದೆ ಏತುಂಡಮ್ಮ ಹಾಯ್ ವಿದ್ಯಾ ಕೂಡ ಜಾಯ್ನ್ ಆಯ್ನ ವೆಲ್ಕಮ್ ಟು ಮೈ ಲೈಫ್ ಅಲ್ಲಿಂಗ ಗಡಿ ಗಡಿ ಹಾಯ್ ಮಾಡ್ತೀನಿ ವಿದ್ಯಾ ಪಾತಿರು ಜೊಲ್ಲಲ್ಲ ಹಾಯ್ ಹಾಯ್ ಅನ್ಕೋರು
ಎಲ್ಲ ಇಂಕ್ ಕುಂಟಕ್ಕೆ ಗೊಬ್ಬರ ಪೂರಿ ಅಂತ చెప్పి ఓకే థ్యాంక్స్ అవ్వ ఇదంట లైవ్ డిఫరెంట్ చెప్పు యాంలో నన్ను ఆఫ్ మంత్ ఎండ్ వన్పు ಕುಡೊಂದು ಜೀರು ಓಕೆ ಏರ್ಪೋರಿನ ಲೈವ್ಗೆ ಜಾಯ್ನ್ ಆದಿತ್ತರಾಗಲೇ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಆತು ಇಂಚನೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಏರ್ಪೋರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚನೆ ಶೇರ್ ಮಲ್ಪಿ ಏನಿಗ್ಲ ನನ್ನ ಫ್ರೆಂಡ್ಸ್ನಾಗ್ಲಿಡಲ್ಲ ಪಂದೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪರಿಗೆ ಇಂಕ ದಾಯ್ನಾತ್ ಬೇಗ 500 ಸಬ್ಸ್ಕ್ರೈಬ್ ಆವಡು ಪಂದು ಮಸ್ತ್ ಆಸೆ ಉಂಡು ಆಪನ ಹೆಚ್ಚು ಗೊತ್ತು ದಯಪನ್ ಇಂಕ ಲೈವ್ ಇರುವ ಲೈಕ್ ಟಾರ್ಗೆಟ್ ರೀಚ್ ಆವೊಂದಿತ್ತು ಅಂಚ 500 ಸಬ್ಸ್ಕ್ರೈಬರ್ ರೀಚ್ ಆಪುಂಡಿಜ್ಜಿ ಅಂತ ಗೊತ್ತುಜ್ಜಿ ಬೊಕ್ಕೊಂಜಿ ವಿಷಯದಾದ ಪಂಡ ಯಾನ್ ಇನಿಕ್ ಒಂಜಿ ತಿಂಗುಲಾಂಡ್ 1 ಮಂತ್ ಕಂಪ್ಲೀಟ್ ಆಂಡ್ ಯೂಟ್ಯೂಬ್ ಜರ್ನಿ ಸ್ಟಾರ್ಟ್ ಮಂತದ್ದು ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಂದ್ರೆ ನಾನು ಫಸ್ಟ್ ನೋಡೈತೆ ಇತ್ತೆ ಒರಿ ಇಪ್ಪು ನೇರ ಕೇಳೊಂದಿಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಎಂಡ್ ಮಂತೊಂದಿಲ್ಲ